ಅದಕ್ಕೇನು ಹೂ ಅಂತಾನೆ ಕೀಜ ವಾಕ್ಯ ಬಾತನ ಅಂತಾನೆ ಮಿತ್ತನೆ ಮೇಘಮಂಜಲು ಕೊಡೋ ಉಲ್ಲಿಗೆ ದೇವಿರೆ ಸೂರ್ಯವರೇ ನರೈನೋ ದೇರುಯೋ ಬುಲಗುನೆ ರಡುಲ ಪಕ್ಕಿಲೇನ ಸಂಕಿರಿ ದಲಗಿರಿಗೆ ದೇವಿರೆ ನಂದ ಬೊಲ್ಯಾನ ಕಂಡಿನಿ ಎಲಕದು ತುನಗ ಮದುಲಿನಿ ಒಕ್ಕುಣೋ ಜಾಲು ಬುದ್ದುಲ್ತನು ಬರ್ದನ ಪಕ್ಕಿಲು ರಡ್ಡೆಡಗಿಂಜೋ ಎಳಪ ಪಕ್ಕಿಲನಿ ಕಿಲನಂಗ ನ್ಯಾಯ ಎಂಕಿಲನೆ ತಡಗರ ತಿರುಜಿಗೆ ತಿರ್ತೀನಿ ತಿರುನಿಲು ಪೋಲೆಪ್ಪ ಪಕ್ಕಿಲೆನ್ನೆ ಬಂಡರ ಕಡಲ ವರಿಕೆ ಹೋಗುವುದು ಕಲ್ಲಡಿ ಒಕ್ಕುನುದು ಮುಲ್ಲಡಿ ಕೊಡತುನದು ನಿನ್ನಿಲ ಪೊಯ್ಯನೆನೆ ತಿಂದುನುದು ಈ ಪುಲೆಪ್ಪ ಪಕ್ಕಿಲೆನ್ನೆ ಅನೆ ಪೇರಿ ದೇವರಿಗೆ ಸೊರವರಿಯೇನೋ ದೇವರು ಜಲದೆ ನಡುವರ ಕೊತ್ತಪ್ಪನ ಕೊಲ್ಲನಪ್ಪ ಪಕ್ಕಿಲೋ ಅಪ್ಪನರವನು ತಿರ್ತುಲನೆ ಸಿರಿಯಂಜೇಲು ಕೋಲ ಬತ್ತರ ಕಡಲ ವರಿಕೆ ಬತ್ತೆರಪ್ಪ ಪಕ್ಕಿಲೋ ಕಳ್ಳಡಿಲ ಒಕ್ಕುನು ಮುಲ್ಲಡಿ ಕೊಡತು ತಿಂದುನು ಪೊಯ್ಯಲ ತಿಂದುನು ಉಲ್ಲನಪ್ಪ ಪಕ್ಕಿಲೋ ರಡ್ಡೆಲ ಗಿಂಜೋ ngatelane borto gonilane gonine dino tandavan polappa ginjade nyerya ginjao akendana yanda namane marane koturula marane ta ginji kalonan ke watne ratenji bijinige karappenji bijinige ratenji bakile ke jo kulballo kabul lage kadirte ka pikre ke jo kulolage Ore karana ramanyage nare kara pachuko joklu balelo loge namalane marabutu marane tai pinji kalande pan polappa ginjave de ponoda ginjave de mitra nigimalo kogunan kanda puruna nage nananda de redara pune ke nodappa ginjava ತಾಗೇನ ತಂಗಡಿ ಎದೆತ್ತದು ಕಂಡನೆ ಬುಡದಿಲ ಮಲ್ಪುಡೊಂದು ಪನ್ನೊಡೊಂದು ಪನ್ ಪೋಲ ಕಿಂಜವೆ ಪೊನ್ನೋಡ ಕಿಂಜವೆ ಜಯೋ ಪುಲ್ಯನ ಕಾಂಡೆನೆ ಲಕ್ಯ ಪಗಿ ಪಕ್ಕಿಲು ಪೊಯ್ಯದ ನಡುಟು ಕೊತ್ತಪ್ಪ ಕುಲ್ಯರಿ ಜನ ನನ್ನ ಮಿತ್ತಿನಿ ನಿಗಿಮೆಲ ಹೋಗು ಅಪ್ಪಾರ ಬನುದು ಕೊತ್ತಾನೆ ಕಾನನೆ ಮದಿಲೆ ಒಕ್ಕುನುದು ಜಾಲಿನೆ ಗುದ್ದೊಲ್ತುನು ಉಲ್ಲೆರಪ್ಪ ಪಕ್ಕಿಲು ರಾಡಾಗಿಂಜೋ ಪುಲ್ಯನ ಕಾಂಡೆನೆ ದೇವರಿಲ ಕುದಿ ತೊಂಕನ ಉಜ್ಜಲಳಿ ಕುಲುನೋದು ತೂನಗಲನ ನನೆ ಅಯ್ಯೋ ಪಾಪನೆ ಉಲು ಉಲು ದೋಸನೆ ಇನ್ನು ಜೀವ ಕಿಲೋ ಪದ್ರರೆಂಜಿ ತಿರುಜಿನ ತಿಟ್ಟು ಕೊಡದನೆಂದು ಕುಳಿದು ತಾನೇನೆ ಬತ್ತೆರಪ್ಪನ್ನು ಬನಪೆರೆ ಸೂರ್ಯವರಿಯೇ ನರೈನೋ ದೇವರು ಓ ದೇವರೇ ಕಾಯ್ತಡೆಗೆ ಅಪ್ಪರ ಉನುದು ಬೋದುಲನ ನಾನೇ ಕಾರಮ್ಮ ದಿಲಿಡಿ ಪದು ಡನೇಟ ಬುರುನು ರೆಂಕೆಲನೆ ಕೊಡತುನು ಉಲ್ಲೋನಪ್ಪ ಬಕ್ಕಿಲೋ ರಾಡೇಡ ಗಿಂಜೋ ಅಯ್ಯೋ ಯೋಗಿಲ ನಿಕಲೇನ ತಿರ್ತಿನೇ ನಿಲೋ ಕೋಗೋಯನ ಕಡಪುರ ದಾಯಗ ಬತ್ತರಂದು ಕಿನ್ನಗಲ ಬನ್ಪೆರೆ ಏರಪ್ಪ ದೇವರು ಅಗಂಡ ಈರಣ್ಣ ಏತನೆಟ ಎಂಕುಲು ಅದಾಗಿನ ತಂಗಡಿ ಎತ್ತಗೆ ನಾನಂಡ ಎಂಕುಲೇನೆ ಕಂಡನಿ ಬಿಡದಿ ಮಲ್ತೆ ಬುಡ್ಲೆಪ್ಪ ದೇವರ ಸಾಪುನೆ ಕೊಡ್ಲೆಂದೆ ಪನ್ ಪೋಲಪ್ಪ ಗಿಂಜವೆ ದೇ ಪೊನ್ನೋಡ ಗಿಂಜಯೋ ಮಾತನ ಬರ್ದುಗೋ ಅವನ ಪೆರಪ್ಪ ದೇವರೇ ಇನಿ ಮುಟ್ಟನಿ ಕುಲು ದಾಗಿನ ತಂಗಡಿ ನೈ ನಿರ್ದುಬ ಕೊಲ ಕಂಡನಿ ಬಿಡದಿ ಮಗುನು ಕಡಲ ವರಿಕೆ ಹೋನು
ಕಲ್ಲಡಿ ಒಕ್ಕೋನುದು ಮುಲ್ಲಡಿ ಕೊಡತು ತಿನ್ನುವುದು ನಿನ್ನೀಲ ಹುಯ್ಯನೆ ಒಕ್ಕೋನುದು ಬಯ್ಯ ಕಲ್ಲಡಿ ಬಯ್ಯನುದು ರೆಂಕೆ ಕೊಡುತ್ತು ಸೆರೆ ಕೊಡು ಬೆರಿ ಮುಟ್ಟುನು ಇಕ್ಕುಲೆಪ್ಪ ಪಕ್ಕಿಲೆಂದೆ ಪೊಲ ಕೊರಿಯರೆಪ್ಪ ದೇವಿರಿ ಸೂರ್ಯ ನರೈನೋ ದೇವಿರಿಯೋ ಜಲಗೆ ನಡುವರ ಬತ್ತನಪ್ಪ ಬಕ್ಕಿಲು ಕೊತ್ತಪ್ಪ ಗುಲ್ಯರೆ ಬೂವಪ್ಪರ ಎರೆ ತಿರ್ತಲನೆ ಸಿರಿಯೊಂಜೆಲು ಪೋನೆ ಬತ್ತನೆ ಕಡಲ ಬರಿಕೆ ಬತ್ತರೆ ನಿನ್ನಿಲನೆ ಪೊಯ್ಯನೆ ಕೊಡತ್ತು ಒಕ್ಕು ತಿಂದೋನು ಕಲ್ಲಾಡಿ ಕೊಡತ್ತೋನು ಮುಲ್ಲಾಡಿ ತಿಂದೋನದು ಬಯ್ಯ ಕಲ್ಲಡಿ ಬಯ್ಯನದು ರೆಂಕೆ ಕೊಡ್ತು ಸೆರೆನೆ ಕೊರುನುದು ಬೆರಿ ಮುಟ್ಟನ ಉಲ್ಲೊಳಪ್ಪ ಬಕ್ಕಿಲು ರಡ್ಡು ಗಿಂಜವೇ ಒಂಜಿಲ ತಿಂಗೋಲು ಬೋಂಡ ಗಿಂಜವೇ ದಿಗರಡ್ಡುನೆ ತಿಂಗೋಲ ಸಿಕ್ಕೆನಿಗೆ ಮುಜಿಲ ಬೋದು ಜನ ನಾಲುಲ ತಿಂಗೋಲು ಸಿಕ್ಕೆನೆ ngaineಲ ngaje ತಿಂಗೋಲು ಸಿಕ್ಕೆನೆ ಎಲೆನ ತಿಂಗೋಲು ಗೋಬನ ಬಲಪ್ಪ ಗಿಂಜವೇ ದೆ ಪೊನ್ನೋಡ ಗಿಂಜವೇ ಎರಿಯ ಕಿಂಜಮ ಗೆಂಡನ ಎಂಡ ಯಾನಲನೆ ಎಲುಲ ತಿಂಗುಲುದ ಬಣ್ಣಿನಲೆ ಎಲೆ ಕಡಲ ಬಿದಯೇ ಬೋಡು ಕಿಂಜವ ಪಾನಿ ಜಂಬದ ನೆರುಲ ಪನಿಲ ಎಂಕುಲ ಕೊನತುದೆ ಕೊರುಡೊಂದು ವನಪಲ ಪೊನ್ನೋಡ ಕಿಂಜವೇ ಜಯೋ ಮಣದನಿ ಕಂಡೆನೆ ಲಕ್ಕೆನಪ್ಪ ಗಿಂಜವೇ ಕೊಯ್ಯದ ನಡುಟು ಕೊತ್ತಪ್ಪ ಕೊಲುದು ಅಪ್ಪರವನು ಎಲೆ ಕಡಲ ವಿದಯೇ ಬೊಪ್ಪೆನಪ್ಪ ಗಿಂಜವೇ ಮನುಡ ಗಿಂಜವೇ ಪೊದುಲ ನಾನೇ ಬನೆಜವರ ಮರಟೆ ಕುಲ್ಯನಪ್ಪ ಗಿಂಜವೇ ಬನಿಜ ಜಮನರಲ ಮರಟೆ ಕೊಲ್ಲುದುಲ ಪನಿನೆ ಒಯ್ಪುನಗ ಕೊಕಾಯೇ ಗುರುದುಲ ಬತ್ತನೆ ಕರ ಕೊರದು ಒಯ್ಪುನಗ ಕರುಲ ಗುರುದು ಬತ್ತನೆ ರೆಂಕೆ ಗುರುದು ಒಯ್ಪುನಗ ರೆಂಕೆಲ ಗುರುದೇ ಬತ್ತನಪ್ಪ ಗಿಂಜವಗೆ ಗಾನುಡ ಗಿಂಜವಗೆ ಗಾನಿಲ ದಿನಲ ಬುತುನಗೆ ಮಣಗನಿಲ ದಿನ ಬುಂಡುಡೆ ಗೈನಿಲ ದಿನಲೆ ಗಾನಗನೆ ಕನ್ನುಡೆ ಕಡು ಚಿತ್ತ ಗುಡುಪೋಲೆ ಬಂಜಿಡಲ ಗಿಡಲೆ ಮಲ್ಪೋಲೆ ಎನ್ನಡ ಗಿಂಜವೇ ಪೊಯ್ಯಿನಯ ಬೋಡೆಗೆ ಪೋಯಗೆ ನನ್ನ ಬೊರ್ಲುಡು ಪೊಯ್ಯಿನಯ ಬೊರ್ಲುಡೆ ಬತ್ತೆನ್ನಂಡ ಸ್ವರದೇನ ಕೆತ್ತಿನೆ ಸೂರ್ಯನಾರಂದರ ಸಿರಿಪಾದು ಕಾನಿಗೆನೆ ಮಲ್ಪಂದೆ ಪಂಡರಪ್ಪ ಗಿಂಜಗದೆ ಮಗ್ತನಿ ಕೆತ್ತಿಲ ದೀನೆನೆ ನಂಡ ಎಂಬುಲ ಜಗೆ ಮಟಗರ ಅಜಲ ಕಂದ ಬೆಮ್ಮೆರೆಗೆ ಪಾದಗನಿಗೆ ಮಲ್ಪಂದೆ ಪಂಡಲಪ್ಪ ಗಿಂಜಗದೆ ಪೊನ್ನೋಡ ಗಿಂಜವೇ ಜಯೋ गोरेंचे कोकाये लकदल बतने गोरेंचे कारला गोरीदे बतने रेंकेला लकदे बतने पनिरा जमनरल पनिने बतनो तो बरपेने गिंजवे गानुड़ा गिंजवे बतदल गणने गिंजवे दिग गोरपेगे नंगा गोजे पनिनेला परपल गिंजवे दे ಎಲೆಲ ತಿಂಗೋಲು ಕರಿನಪ್ಪ ಗಿಂಜವೇ ಎಣಮಲ ಗಾತನೆಗೆ ಎಣಮಲ ಕರಿನಿಗೆ ಹೊರ್ಮೊನೆ ತಿಂಗೋಲುನೆ ಪತ್ತುನಗ ಪನ್ಪಲಪ್ಪ ಗಿಂಜವೇ ದೇ ಪೊನ್ನೋಡು ಗಿಂಜವೇ ಎರೆಯ ಗಿಂಜವ ಕೆಂಡನ ಎಂಡ ಎಲೆದು ಬರ್ಮಲ ತಿಂಗೋಲು ಎಂಕುಲನೆ ಸಿಕ್ಕೆನೆ ಬೇರಿಟ್ಟೆ ಬರಪುಣು ಬೆರಿತ ಬೆನಗೆ ಮೊನೆಡಲ ಬರಪುಣು ದಿಲಿಲ್ಲ ಮೊನೆಡೆ ಗುಲಿಲ್ಲ ಬೆನಗೆ ngaleಡೆ ಬರಪುಣು ngaleದ ಬೆನೆ ಬನಿಡೆ ಬರಪುಣ ಪಂಗೆ ಬನಿದ ಬಾಲೆದ ಬೆನನ್ನೆ ಬನ ಪಲಪ್ಪ ಗಿಂಜವೆ ದೆ ಪೊನ್ನೋಡ ಗಿಂಜವೆ ಜಯೋ ಬೋದು ನಲ ಕಾರಿಂದೆ
കട്ടിയെ പൊള്ളോട് കാരില കാട്ടുതല കിഞ്ഞവെനിന് കൊന്നതോ കുള്ളരനെ പകിഞ്ഞവേ പാടില ശക്തിയെ തോകില ദേനകേ എത്തില നെതിയലോ വകിഞ്ഞവേ കൊന്നോളോ വകിഞ്ഞവേ